ನಮಸ್ತೆ ಮಾತೆರೆಗ್ಲ ಉಡಲ್ ದಿಂಜ ಸೊಲ್ಮೆಲು ದಾದನ್ನಗ ನೆಡ್ದುಂಬು ಯಾನ್ ಪಾಡ್ದಿನಂಚಿನ ವೀಡಿಯೋ ತೂತಾರಿ ಏನೆಂಚಿನ ನಿಗ್ಲೆ ಗೊತ್ತುಂಡು. ಎರ್ನ ತಪ್ಪು ಎರ್ನ ಸರಿ ಇನ್ಪಿನ ತಲೆಯಾನೈತೆ ಈ ವಿಷಯದ ಬಗ್ಗೆ ಪಾತೆರೊಂದಿಜ್ಜಿ ಎಂಕಿತೆ ಆ ವಿಷಯನೇ ಬೊಡ್ಚಿ ದಾದನಗ ಒಂಜಿ ಕಿಂಜ ಒಂಜಿ ಕ್ಲಾರಿಫಿಕೇಶನ್ ನಿಗುಲು ಇಂಕ್ ಇನ್ಬಾಕ್ಸ್ ಬತ್ತದ ಮಸ್ತ್ ಕಾಡೆಡ್ ದಿಂಚಿ ಮಸ್ತ್ ಮೆಸೇಜ್ ಮಲ್ತೊಂದುಲ್ಲರು ಮಸ್ತ್ ಇಂಕ್ ವಾಯ್ಸ್ ಮೆಸೇಜಸ್ ಮಸ್ತ್ ಬರೋನುಂಡು. ಮಾತೆರ್ನಲ ಮೆಸೇಜಿಗೆ ಎಂಕ್ ರಿಪ್ಲೈ ಮಲ್ಪರೆ ಆವೊಂದಿಜ್ಜಿ ಬೊಕ್ಕ ದಾದನಗ ನಿಗಲ ಮಂಡೆಡ್ ನಿಗಲ ಒಂಜಿ ಮನಸ್ಸುಡು ಏನೋ ಉಂಡಂದು ಹೆಂಗೆ ಗೊತ್ತುಜ್ಜಿ ಅಂಡ ಯಾನ್ ನಿಗಲೆ ಒಂಜಿ ಕ್ಲಾರಿಫಿಕೇಶನ್ ಮಲ್ಪೊಂದುಲ್ಲೆ. ಅದನ್ನಾಗ ಯೂಟ್ಯೂಬರ್ ನಡುಟು ಆತಿನಂಚಿನ ಒಂಜಿ ಕಾಂಟ್ರವರ್ಸಿ ಅವು ಅದನ್ನಾಗ ಸರಿಯಾಂಡ್ ಅವು ಎಂಚ ಸರಿಯಾಂಡ್ ಆ ವಿಷಯದ ಬಗ್ಗೆ ಒಂಜಿ ಕಿಂಜ ಮಾಹಿತಿ. ದಾದನ್ನಗ ಮನುಷ್ಯ ಉಂಡದೆ ತಪ್ಪು ಮಲ್ಪುನ ಸಹಜಗೆ ಆ ತಪ್ಪುನು ತಿದ್ದದು ಆಯ್ ಒಂಜಿ ಕ್ಷಮೆ ಕೇಂಡೆ ಒಂಜಿ ಸಾರಿ ಪನ್ಪಿನ ಒಂಜಿ ಪದನ ಬಳಕೆ ಮಲ್ತೆಡ ಆಯ್ನ ಮನಸ್ಸು ಅಡಿಗೆ ಕರಗದು ಪೋಪುನ್ಗೆ ಅಂಚಾದ್ ಅವು ಏತೆ ಮಲ್ಲ ತಪ್ಪವಡು ಒಂಜಿ ಸಾರಿ ಪನ್ಪಿನ ಒಂಜಿ ಪದ ಯೂಸ್ ಮಲ್ತೆ ಇತ್ತೆ ನಮ್ಮ ಏತೆ ಮಲ್ಲ ಉಪಕಾರ ಮಲ್ತಂಡಲ್ಲ ನಮಕ್ ಕೊಡೋರಿಯೇ ನಮಕ್ ದಾಲ ಉಪಕಾರ ಅನ್ಪುನ ಅಗತ್ಯ ಇಜ್ಜಿ ಆಯ್ ಮನಸ್ಸು ಪೂರಕ ಅದು ಥ್ಯಾಂಕ್ ಯು ಧನ್ಯವಾದ ಇಂದು ಪನ್ಪೆತೊಲೆ ಅಂಚನೆ ನಮಕ್ ಒರಿ ಅನ್ನೆ ಒಂಚೂರು ನಮಕ್ ದಾಲ ಬೇಜಾರ ಮಲ್ತೆ ಪಂದಾಂಡ ನಮ್ಮ ಹತ್ರ ಕೂಡಲೇ ಬೇಜಾರು ಮಲ್ತಾಂಡ ಆಗಲೇ ಒಂಜಿ ಏನಾರ್ದು ತಪ್ಪಾಂಡಿ ಸಾರಿ ಇಂದು ಈ ಒಂಜಿ ಪದ ಬಳಕೆ ನಮ್ಮ ಮಲ್ತ ಬಂದಾಂಡ ದಾದನಗ ಆಯ್ನ ಮನಸ್ಸು ಅಡಿಗೆ ಕರಗದು ಪೋಪುಂಡು ಅವು ಏತೆ ಮಲ್ಲ ತಪ್ಪಾಂಡಲ ಮನಸ್ಸು ಕರಗದೆ ಪೋಪುಂಡು ಅಂಚಾದು ಆರು ಏನಡ ಆ ಒಂಜಿ ವಿಷಯ ಆರು ಕಾಡೆದ ದಿನಡ್ ಪಂಡೆರು ದಾದನ್ನಗ ಈ ವಿಷಯದ ಬಗ್ಗೆ ನಾನು ಹೆಚ್ಚಿ ಪಾತೆರ ತಯಾರಿಜ್ಜಿ ನಿಗುಲು ಇಂಕೊಂಜಿ ಮೆಸೇಜ್ ಮಲ್ತೊಂದುಲ್ಲಾಡ್ದೊಲೆ ಬಗ್ಗೆ ನಾನು ಅರಡಲಕ್ಕೆ ಏನೊಂದೆ ಸ್ವತಃವಾದ ನನ್ನ ಎತ್ತ ಬಗ್ಗೆ ನಾನು ಎಲ್ಲ ವೀಡಿಯೋಡು ಪಾತಿರ್ವೆ ಒಂದೊಂಜಿ ಕ್ಲಿಯರ್ ಆತನ್ ಪನ್ಪಿನ ಒಂಜಿ ಜನಕ್ಲೆಗ್ ಒಂಜಿ ಮುಟ್ಟೋಡು ಪಂದು ಎಲ್ಲ ಪಂತ್ಯಾರ ಕಾಡೆದ ದಿನ ಟೈಕ್ ಓಕೆ ಅಂದ ಆರೆ ಪಂತೇರು ಅದಕ್ಕೋಸ್ಕರ ಅದು ವೀಡಿಯೋ ಮಲ್ತೊಂದುಲ್ಲೆ. ನಿಗುಲು ಎನ್ನರು ಎಂಕುಲು ಪಬ್ಲಿಕ್ ನಿಗಲೆ ಸಪೋರ್ಟ್ ಮಲ್ತಿನೇಕ ನಿಗಲ್ನ ರಿಯಾಕ್ಷನ್ ಈತೆನ ಪಂದು ಪಬ್ಲಿಕ್ ನಗುಲು ಎಂಕ್ ಒಂಜಿ ಪಾತೆರ ಪಂತರು ದಾದ ಪನ್ನಗ ಆರು ಪಂತಿನ ತಪ್ಪು ಅಂಚದು ಆರು ಇದೆಡ ಸಾರಿ ಕೇನೋಡು ಪಂದು ಆರು ಆ ಕೆಲಸನ ಕಾಡೆದ ದಿನಾಟು ಮಲ್ತಿರು ಪಂದಾಂಡೆ ನಾವೇ ನಾನು ದುಂಬು ಕನಾರೆ ತಯಾರಿಜ್ಜಿ ದಯಪನ್ನಗ ಎಂಕ್ ನಿಗುಲ್ ಪನ್ ಲೆಕ್ಕನೆ ಅಂಚನೆ ಯಾನ್ ಎನ್ನು ಲೆಕ್ಕನೆ ಆರು ಕಾಡೆದ ದಿನ ಸಾರಿ ಕೇಂದೇರು ಅಂಚದು ಅವು ಒಂಜಿ ಅಡೆಗೆ ಒಂಜಿ ಪೊರ್ಲುಡೆ ಒಂಜಿ ಮುಗಿಂಡು ದಯಪನ್ನಗ ನನ್ನಲ ದುಂಬು ಕೊನರೆ ಪಂಡ ಯಾನ್ಲ ಪರ್ಸ್ನಲ್ ಅದು ತೆಂಕೊಂಜಿ ಬೆರಿ ಸಹಾಯ ಅದು ಒಂಜಿ ಸುಷ್ಮಕ್ಕ ಬಕ ಶರು ಪಂದುಲ್ಲೆರು ಆರು ಕುಡ್ಲದಾರೆ ಆರು ಮಸ್ತ್ ಸಪೋರ್ಟ್ ಮಲ್ದೆರು ಸುಷ್ಮಕ್ಕಲ ಮಸ್ತ್ ಸಪೋರ್ಟ್ ಮಲ್ದೆರು ಪಾಪ ಆರು ಒರ್ತಿ ಹತ್ತಂದೆ ಪಾಪ ಆರ್ನ ಜೋಕ್ಲೆನ್ಲ ಪತ್ತೊಂದು ಬೈದೇರು ಆರು ದಯಪನ್ನಗ ಅರೆಗ್ಲ ಆರು ಇಂಚ ಆರ್ನ ಒಂಜಿ ಜೋಕ್ಲೆನ್ ಬುಡ್ದು ಬರ್ಪಿಲಕ್ಕಲ ಇಜ್ಜಿ ಅಂಚದ ಆ ಜೋಕ್ಲೆನ್ಲ ಪತ್ತೊಂದು ಪಾಪ ಅಂಚನೆ ಯಾನ್ಲೆನ್ನ ಬಾಲೆನ್ ಪತ್ತೊಂದು ಅಂಚನೆ ರೆನಿಟ ಪಂದುಲ್ಲೆರು ಆರ್ಲ ಎಂಕ್ ಸಪೋರ್ಟ್ ಆದ್ ಮಾತ ಬೈದೆರು ಅವೇರ್ ಜಾಸ್ತಿ 300-400 ಜನ ಕಮೆಂಟ್ ಪಾಡ್ದೆರು ಪೋಡಿಯೊಡ್ಚಿ ಎಂಕುಲುಲ್ಲ ಪಂದ ಅಂಚಾದ ಯಾನೆನ್ನೂನು 300-400 ಜನ ಕಮೆಂಟ್ ಎಂಕ್ ಬೈದನ್ ಪಂದಾಂಡಲ ಎನ್ನೊಟ್ಟು ಬತ್ತೀನಿ ಖಾಲಿ 3 ಜನ ಪಂದು ಅಂಚಾದ ಎಂಕ ಈ ವಿಷಯಡ್ ಎಂಕ ಒಂಜಿ ಎಡ್ಡೆ ತೆರಿಂಡು ಮಾತ್ರ ಆಂಡ ಎಂಕ್ ಇರು ಪೋಡಿಯೊಡ್ಚಿ ಸಪೋರ್ಟ್ ಪೋಡಿಯೊಡ್ಚಿ ಎಂಕಲ್ನ ಸಪೋರ್ಟ್ ಉಂಡು ಎಂದು ಪಂತರ ಅವು ಸಪೋರ್ಟ್ ಉಂಡತೆ ನಮ್ಮ ಪಿರವುಡ್ದತ್ತು ನಮ್ಮ ಒಟ್ಟಿಗೆ ಬರೋಡವು ಅಂಚದು ಆ ವಿಷಯಡ್ ಯಾನ್ ಪನ್ಪಿನಿ ಅಂಚದು ದಾಯಬುಡಿನಿ ಕೇಸು ದಾಯಬುಡಿನಿ ಪನ್ಪರತೆ ನಿಗಲೆ ಒಂಜಿ ಪನ್ಪಿನಿ ನಿಗುಲ್ ಬೈದರೆ ನಿಗುಲ್ ಈ ವಿಷಯದ ನಡುಟಿ ಏನ ಆಂಡದ್ ನಿಗಲೆ ಗೊತ್ತುಂಡೆ ದಾದ ಆಂಡ್ ಈ ವಿಷಯ ಎಂಚಿನ ಆಂಡ್ ಪಂದು ಅಂಚಾದ್ ಯಾನಿತ್ತೆ ಆಯ್ತ ಪಿರೋಡ್ ಎಂಕ್ಲ ನಲ್ಪರೆ ಸಾಧ್ಯ ಇಜ್ಜಿ ದಾಯಪನ್ನಾಗೆ ಅನ್ನಲ್ಲ ಕಿಂಜ ಜೋಕುಲು ಎಂಕ್ ಖಾಲಿ ಬೋಡಿತ್ತೀನಿ ಅರೆಡ್ದು ಎಂಕೊಂಜಿ ಸಾರಿ ಮಾತ್ರ ಐಕೋಸ್ಕರ ಯಾನು ಫಸ್ಟ್ ವೀಡಿಯೋ ಮಲ್ಪುನಾನೆ ಪಂತೆ ವಿಷಯ ಇಂಚೆ ಉಂಡು ಅರೆಗ್ ಮುಟ್ಟಾರೆ ಆವಂದಿನಕ್ಕೆ ವೀಡಿಯೋ ಪಾಡ್ದಿನಿಂದು ಅವು ಪಂತ್ಯಾನು ಅವು ವಿಷಯದ ಬಗ್ಗೆ ಯಾರೆಡಲ್ಲ ಎನ್ನಲ್ಲ ಕಾಡೊಂಜಿ ಡಿಸ್ಕಷನ್ ಚರ್ಚೆ ಪಂಡ ಪೊರ್ಲುಡೆನ್ ಚರ್ಚೆ ಅದು ಮುಗಿದುಂಡು ಕಾಡದ ದಿನಟ್ಟು ಮನುಷ್ಯ ತಪ್ಪು ಮಲ್ಪುನ ಸಹಜ ಅವೆಂತಿದ್ದದು ನಡಪೋದು ನನ್ನ ಸರಿತ ತಾದಿ ಕೊನಪಿತೊಲೆ ಆಯ್ನೆ ನಿಜವಾಯಿನ ಮನುಜ ಅಂಚ ತಪ್ಪು ಮಲ್ಪರೆ ಏರ್ಲ ಮಲ್ಪರು ಮಲ್ಲ ಮಹಾನ್ ತಪ್ಪು ಮಲ್ಪರು ಬೊಕ ಸರಿತ ತಾದಿ ಕೊನಪಿತೊಲೆ ಆಯ್ ನಿಜವಾಯಿನ ಮನುಜೆಗೆ ಅಂಚದಾರು ನನ್ನ ಮಿತ್ತಿಗೆ ಇಂಚ ಮಲ್ಪುಜಿ ಇಂಚ ಪಾತೆರುಜಿ ಪಂದೆ ಇಂಕೊಂಜಿ ಬಾರಿ ನೆಟ್ಟೊಂಜಿ ಪಂತೆರಾರು ನಾನು ಇಂಚಿನೊಂಜಿ ಪಂತೆರಡು ರಿಕ್ವೆಸ್ಟ್ ಮಲ್ದೆ ಅಂಚಾದ್ ನಾನು ಅಂಚ ಪಾತೆರುಜಿಂದ ಆರ್ಲ ಪಂತೆರು ಹೆಂಗೆ ಆತೆ ಬೋಡಿಪ್ಪುನು ಬೊಕ ಸಾರಿಲ ಕೇಂದೆರು ಬೊಕ ಯಾನಾರ್ನ ವೀಡಿಯೋಸು
ಪಾಡ್ದಿನಿಕ್ ಯಾನ್ ಒಂಜಿ ಸಾರಿ ಇಂದಕ್ಕೆ ಅಂದೆ ವಿಡಿಯೋ ಪಾಡ್ನಿಕ್ ಮಸ್ತಾರಿಗೆ ಪಬ್ಲಿಕ್ ರಿಯಾಕ್ಷನ್ ಬತ್ತನತಿ ಅಂಚದು ಪಂಡ ಒಂದೊಂಜಿ ಸಾರಿ ಕೇನ್ಲೆ ಪಂದ್ ಎಂಕಲೆಗ್ ಅಲ್ತ ಪೊಲೀಸ್ ನಕುಲು ಪೂರ ಪಂಡೆರ್ ಈರ್ಲೊಂಜಿ ಈ ವಿಷಯಡ್ ಸಾರಿ ಕೇನೋಡಿ ಇರ್ ಪಂಡ ಅರ್ನ ವೀಡಿಯೋಸ್ ಪಾಡಿಯರತಿ ಐಕೋಸ್ಕರವಾದ್ ಬೊಕ ಆರಿರ ನೆರ್ತಿನೇಕ್ ಇರೆಗ್ ಸಾರಿ ಕೇನೋಡು ಅಂಚ ಪಾತೆರ್ ದಿನ ಸರಿ ಇಜ್ಜಿ ನೆರ್ತಿನೇಕ್ ಪಂದ್ ಚಾರ್ಲ ಕೇಂದೆರ್ ಅಂಚ ಯಾನ್ ಈತ್ ಪನ್ನಗ ನಿಗುಲ ಅರ್ಥವು ಪಂದ್ ಎನ್ನುವೆ ಯಾನ್ ಅಂಚ ಅದು ಎಂಕ್ ದಾಲ ಅಂದಾತಚಿ ಆರ್ ಎನ್ನಟ್ಟು ದಾಲ ಮಿಸ್ಬಿಹೇವ್ ಮಲ್ದಜೆರ್ ಕಾಡದ ದಿನಟ್ ಅಂಚ ಪಾತೆರ್ ದಿನ ಸುಮಾರು ಪಾತೆರ್ದೆರ್ ಎನ್ನ ಏನನ್ಪೇರ್ ಶಾರ್ಟ್ ಟೆಂಪರ್ ಪಂಡೆರಾರ್ ಅಂಚ ಶಾರ್ಟ್ ಟೆಂಪರ್ ಗ್ಯಾನ್ಲಾರೆ ಪಂತೆ ಇರ್ ನನ್ನ ಸೈಲೆಂಟ್ ಆದ್ ಒಂಚೂರು ಉತ್ತರ ಕೊರ್ಲಿ ಆರಾಮುಡು ದಾಯಪನ್ನಾಗ ಪಾತೆರ್ದ ನಾಲೈ ಉಂಡತಿ ಅವು ನಮ್ಮ ಒಂಚೂರು ಅಂಚಿಂಚಾಂಡ ಏತ್ ಮಲ್ಲೊಂದು ಆಪುಂಡು ಪಂದ್ ಅಂಚ ಎಂಕುಲು ಸೈಬರ್ ಪೊಲೀಸ್ ನಡೆಗೊಂದು ವಿಷಯ ಮುಟ್ಟದಿನಿ ಕಂಪ್ಲೇಂಟ್ ಆರೆ ಮಲ್ದಿನಿ ಎಂಕುಲು ದಾಲ ಪೋದಿತ್ತಜ ಕಂಪ್ಲೇಂಟ್ಗ್ ಅಂಚ ಆರೆ ಕಂಪ್ಲೇಂಟ್ ಮಲ್ತಿನಿ ದಾಯಪನ್ನಾಗ ಅರ್ನ ಒಂಜಿ ಏನೇ ಒಂದು ಆಡಿಯೋಲ ಬೊಕ ಒಂಜಿ ಅರ್ನ ಫೇಸ್ದ ಒಂದು ಪಾಡ್ದೆ ಪನ್ಪಿನ ವಿಷಯಗಾರ ಕಂಪ್ಲೇಂಟ್ ಮಲ್ದಿತ್ತೆರ್ ಅಂಚ ಎಂಕ್ ಕಂಪ್ಲೇಂಟ್ ವೈದಿನಿ ದುಮ್ನನಿ ಏಪ ಗೊತ್ತೊಂಡೆ ಗುರುವಾರ ಅಂಚ ಯಾನ್ ಶುಕ್ರವಾರ ದಾನಿ ಎಂಕ್ ಈ ಒಂಜಿ ಕಂಪ್ಲೇಂಟ್ ಇಂಚ ಬೈದಿನೇಕ್ ಸುಷ್ಮಾ ಅಕ್ಕ ಬೊಕ ಅಕುಲು ಮತ್ತ ಪಂಡ ಕಾರ್ಮಿಕ ದಿನಾಚರಣೆ ರಜೆತೆ ಅಂಚ ಪೋಯಿ ಇಂದು ಪಂಡೆ ಇನಿಯೇ ಪೋಯಿ ಎಂಕ್ ಬೊಕ ಅಗಲಿಗ್ಲೊಂಜಿ ಪರ್ಸನಲ್ ಕೆಲಸ ಉಂದುಪ್ಪುಂಡು ಎಂಕುಲು ಸಪೋರ್ಟ್ ಮಲ್ಪುವ ಓಡಾಡ್ಚಿಂದ ಪಂಡಲ ಅಗುಲು ಎನ್ನೊಟ್ಟುಗು ಬತ್ತೇರ್ ಅಗುಲು ನಿಜವಾದ್ಲ ಅವು ಗ್ರೇಟ್ಫುಲ್ ಅಗುಲು ಒಂಜಿ ಆ ವಿಷಯಡು ಅಗುಲು ದುಂಕು ಅನ್ನೋದು ಬತ್ತೇರ್ ತುಲೆ ಅಗಲ್ನ ಒಂಜಿ ಏನ ಇಲ್ಲದ ಕೆಲಸ ಅಗಲ್ನ ಪೂರ ಬುರ್ದು ಬದಿಕ್ ದೀದ್ ಎಂಕೋಸ್ಕರ ಅಗುಲು ಮೂಜಿ ಜನ ಬತ್ತೇರತೆ ಅವು ನಿಜವಾದ ಅಗಲ್ ಸಮಾಜ ಸೇವಕಿಯರು ಸಮಾಜ ಸೋಷಿಯಲ್ ಅಗುಲು ಒಂದು ಉಪ್ಪುನೇಟ್ ಬಾರಿ ದಾಲ್ ತಪ್ಪಿಜ್ಜಿನ್ ತೋಜುಂಡು ಅಂಚಾದ್ ಯಾನ್ ಅಗಲಿಗ್ ಕುಡೋರೆ ಆನಿ ಒಂಜಿ ವೀಡಿಯೋಡು ಥ್ಯಾಂಕ್ ಯು ಪನೊಂದುಲ್ಲೆ ಅಂಚಾದ್ ಈ ಒಂಜಿ ವಿಷಯ ಎಲ್ಲ ಮುಗಿಪ್ಲಿ ಒಂಜಿ ಇರೆಗ್ ಸಾರಿ ಕೇನಾಡ್ ಈತೆ ಬೋಡಿಪ್ಪುನು ಇಂದು ನೀವು ಪಂದಿತ್ತರ ಅಂಚನೆ ಆಂಡ್ ಬೊಕ ದಾದನ್ನಾಗ ಅರೆಗ್ಲ ಪರ್ಸ್ನಲ್ ಆದ್ ಅಂಚ ದಾದನ್ನಾಗ ಎಂಕ್ ಗುರುವಾರ ದಾನಿ ಎಂಕ್ ಕಂಪ್ಲೇಂಟ್ ಬತ್ತಿತ್ತು ಇಂಚೆ ಇಂಚೇರ್ನ ಮಿತ್ತ ಒಂಜಿ ಕಂಪ್ಲೇಂಟ್ ಬೈದನ್ ಪಂದ್ ಅಂಚ ಯಾನ್ ಅವೆನ್ ಶುಕ್ರವಾರ ದಾನಿ ಎಂಕುಲು ಕಾಡ್ದ ದಿನ ಪೋಯ ಕಾಂಡೆ ಪೋಯಿನಕುಲು ಬಯ್ಯ ಮುಟ್ಟಲು ಎಂಕಲೆಗ್ ಅವ್ವೆ ಆಂಡ್ ದಾಯಪನ್ನಾಗ ಇತ್ತಜೇರು ಅಂಚ ಅದು ಕಂಪ್ಲೇಂಟ್ ಎನ್ನಲೊಂಜಿ ಹೇಳಿಕೆ ಪನ್ಪಿನ ಕೊರ್ರಿತ್ತು ನವಿ ಅವು ಪೂರ ಕೊರ್ದು ಬೊಕ ನ ಎದುರು ಪೂರ ಪಾತಿರಿಯ ದಾದನ್ನಾಗ ಲ ಈ ವಿಷಯದ ಬಗ್ಗೆ ಒಂಚೂರು ಮಲ್ತಿರು ನಿಗುಲು ಇದಕ್ಕಿನ್ನ ವಿಷಯನ ಬತ್ತೊಂದು ಸೈಬರ್ ಕ್ರೈಮ್ ದಡೆ ಬರ್ಪರತ ಒಂದೊಂಜಿ ಮ್ಯಾಟರ್ ಹತ್ತು ಬಂದು ಅಂಚ ಯಾನ್ಲ ಮ್ಯಾಟರ್ ಹತ್ತು ಬಂದು ಯಾನ್ಲ ಮನ್ಪಂದೆ ಕುಲ್ದಿನಿ ಯಾನ್ಲ ಅರೆಗ್ ಮ್ಯಾಟರ್ ಹತ್ತು ಒಂಜಿ ಸಾರಿ ಕೇನಾಡು ಒಂಜಿ ಎಂಚಾಂಡಲ ಒಂಜಿ ಸಾರಿ ಕೇನಾಡು ಪಂದು ಯಾನ್ಲ ಎನ್ನೊಂದಿತ್ತೀನಿ ಬಟ್ ಅವ್ಲು ಕಾಡೆ ಸುಷ್ಮಕ್ಕಗ್ಲ ಗೊತ್ತುಂಡು ಬೊಕ ಶರು ಅರೆಗ್ಲ ಗೊತ್ತುಂಡು ರೆನಿಟ್ ಆರಿತ್ತಜೇರ್ ಅರ್ನ ಒಂಚೂರು ಪರ್ಸನಲ್ ಅಂತೆ ಬೇಲೆದ ವಿಷಯಡಾರ್ ಬೊಕ ಪೋಯೆರ್ ಅಂಚ ಅದು ಅಗುಲಿತ್ತೆರ್ ಅಗಲ್ನ ಎದುರು ನಗಲ್ನ ಎದುರುಡು ಒಂಜಿ ಸಾರಿ ಕೇಂಡೆರ್ ಅಂಚ ಕಾಡದ ದಿನ ಎಂಕ್ ವೀಡಿಯೋ ಮಲ್ಪರೆಗ್ಲ ಆತಜಿ ದಾಯಪನ್ನ ಕೆಲವೊಂಜಿ ಕಾಂಪ್ಲಿಕೇಶನ್ಸ್ ನೆಗಲೆಗ್ ಅರ್ಥ ಆಪುಂಡು ಪಂದು ಎನ್ನುವೆನ್ ಅಂಚ ಅದು ಈತ್ ಪಂದ್ ಮುಗೀತದುಲ್ಲೆ ಬೊಕ ದಾದನ್ನಾಗ ಅರ್ನಲ ಒಂಜಿ ಯಾನ್ ಪಾಡ್ದಿನಂಚಿನ ವೀಡಿಯೋಡು ರಿಯಾಕ್ಷನ್ಸ್ ಅವು ಒಂದು ಪೂರ ಬೈದನ ರೆಗ್ಲ ಮಸ್ತ್ ಎಫೆಕ್ಟ್ ಆತುಂಡು ಅರ್ನ ವಾಯ್ಡೆ ಬತ್ತನ ಒಂಜಿ ದಾದನ್ನಾಗ ಮಂಜುಳಾಡ್ದು ಎಂಕ್ ಯೂನಿವರ್ಸ್ ಎಂಚ ಪಂದ್ ಎಂಕ್ ಗೊತ್ತಾಂಡು ಮಂಜುಳಾಡ್ದು ಎಂಕ್ ಅವೊಂಜಿ ಹೆಲ್ಪ್ ಆಂಡ್ ಪಂಡೆರಾರು ಅಂಚಾದ್ ಯಾನ್ ಆ ವಿಷಯಡ್ ದಾಲ ಏನನು ಮಲ್ಲ ಜನಂದು ಯಾನ್ ಪನ್ಪುಜಿ ಆಂಡ ಎಂಕ್ ಆತಿನಿಗೋಸ್ಕರ ಯಾನ್ ಸ್ಟ್ಯಾಂಡ್ ಆದ್ ಉಂತೀನಿ ಬುಂಡ ಬೊಕ ದಾಲ ಒಂದಿಜಿ ಅರ್ನ ಪರ್ಸನಲ್ ಅದೇನು ಶತ್ರುಳತ್ತು ಮಿತ್ರಳತ್ತು ಅರೆಗ್ ನನಲ ಆರ್ ಮಲ್ಪುನಂಚಿನ ಕೆಲಸ ಎಡ್ಡೆ ಆವಡಿಂದ ಯಾನ್ ಬಯಕುನಾಲ್ ಅಂಚಾದ್ ಈ ಒಂಜಿ ವಿಷಯ ಉಂಡತಿ ಇಡೆಗೆ ನಿಗುಲ್ಲ ಬುಡ್ದು ಬುಡ್ಲೆ ಅಂಚಾದ್ ಎಂಕ್ ಈ ಒಂಜಿ ವಿಷಯದ ಬಗ್ಗೆ ನಿಗುಲ್ ಮಾತಿರ್ಲ ಸಪೋರ್ಟ್ ಮಲ್ದರ್ ಅಂಚಾದ್ ನಿಗುಲೆ ಮಾತಿರ್ಲೆ ಯಾನ್ ಸೊಲ್ಮೇಲೆ ಕೇನುವೆ ಬೊಕ ದಾದನ್ನಾಗ ನನ್ನ ಮಿತ್ತಗ್ ಏರ್ಲ ಒಂಜಿ ಪರ್ಸನಲ್ ಅದು ಮೆಸೇಜ್ ಮಲ್ತದ್ ನನ್ನ ಈ ವಿಷಯದ ಬಗ್ಗೆ ಚರ್ಚೆ ಮಲ್ಪೋಡ್ಚಿ ಅತ್ತಡ ಒಂಜಿ ಕಮೆಂಟೆಡ್ ಇಂಚ ಪಾಡೋಡ್ಚಿ ದಾದನ್ನಾಗ ಸಾರಿ ಪನ್ಪಿನ ವರ್ಡ್ ಆರ್ ಯೂಸ್ ಮಲ್ದೆರ್ ಏನಡ ಯಾನ್ ಸತ್ಯಲ ಪನೊಂದುಲ್ಲೆ ಸಾರಿ ಪನ್ಪಿನ ಆರ್ ಯೂಸ್ ಮಲ್ದೆರ್ ಒಂದು ಕಾಡದ ದಿನಟ್ ಕ್ಲಿಯರ್ ಆತುಂಡು ನನ್ನ ಮಿತ್ತಗ್ ಒಂದೇನೆ ಎಂಕ್ ಕಂಟಿನ್ಯೂ ಮಲ್ಪರೆ ಎಂಕ್ ಆಪುಜಿ ತಯಾರಿಜ್ಜಿ ಯಾನ್ ಎಂಕ್ ದಾಲ ಅರೆಡ ಪಗೆ ಇಜ್ಜಿ ನಮ ಉಂಡತಿ ಮನುಷ್ಯೆ ತಪ್ಪು ಮಲ್ತುಂಡ ನಮ್ಮ ಅವೆನ್ ತಪ್ಪುನು ತಿದ್ದುದು ನನ್ನ ಎಡ್ಡೆ ಆಪೆಂದು ನಮ ಒಂಜಿ ಅವಕಾಶ ಕೊರೊಡು ಬೊಕ
ಅಗುಲ್ ತಿದ್ದುವೇರು ಪಂದ್ ನಮ್ಮ ಎನ್ನೋಡು ಬೊಕ ದಾದನ್ನಗ ಬಕವಾಗಲಗ್ಲೇನ ಒಂದು ಮನಸ್ಥಿತಿ ಆತೆ ಬಾಕಿ ಯಾನ್ ನೆತ್ತ ವಿಷಯದ ಬಗ್ಗೆ ನನ್ನ ನೆಕ್ಸ್ಟ್ ಯಾನ್ ನೆಡ್ದು ವಿಡಿಯೋ ಮಲ್ಪರ ತಯಾರಿಜ್ಜಿ ಅಂಚ ಎನ್ನಡ್ದು ದಾಲ ಇರೆಗ್ಲ ಬೇಜಾರಾತನಿ ನನಗೆ ಗೊತ್ತುಜಿ ದಾದನ್ನಗ ಬೇಜಾರದ ವಿಷಯ ಅತ್ತು ಎಂಕಾತಿನ ಬೇನೆನೆ ಅನ್ನ ಶೇರ್ ಮಲ್ತಿನಿ ಎಂಕ್ ಸ್ಟ್ಯಾಂಡ್ ಆದ ಬತ್ತು ಉಂತಿಯರು ಬೊಕ ಎನ್ನ ಒಂಜಿ ವಿಷಯಗೋಸ್ಕರ ಬತ್ತಿನಾಗ್ಲೆಗ್ ಒಂಜಿ ಸ್ಟೇಷನ್ಗ್ ನಲ್ಪೊಂದು ಪಾಪ ಅವರ ವಾಮಂಜೂರು ಸ್ಟೇಷನ್ಗೆ ಆಡೆ ಪೋದು ಕೂಡ ಬೇತೊಂಜಿ ಕ್ರೈಮ್ ಪೊಲೀಸ್ ನಡಿ ಪೂರ ತಿರ್ಗರೆ ಕೊಡದಿನ ಒಂದೇ ಆಣೆ ಎಂಕಲೆಗ್ ಅಂಚಾದು ದಾದನ್ನಗ ಅವಳು ದೊಂಬುಂಡಾಯಿ ಕ್ಯಾಮೂಲ್ ಬತ್ತು ಕುಲ್ಲಿನಿ ಅಂಚ ಕೊಡದ ದಿನ ಉಂದೆ ಅಂಡ ನಲ್ಪುನ ಪೂರ ಆಂಡಲ ಎಂಕೊಂಜಿ ದಾದ ಮನಸ್ಸೆಡೆತ್ತಿನ ಪಂಡ ಆರೊಂಜಿ ಸಾರಿ ಪನ್ಪಿನ ಒಂಜಿ ಪದ ಬಳಕೆ ಅನ್ಪುಡು ಆರು ಅವೆನ್ನ ಸುಮಾರು ಸಲ ಬಂದಿರು ಎಂಕ್ ಮಂಜುಳ ಬೇಜಾರಾತನ ಸಾರಿ ಮಂಜುಳ ಎನ್ನಡ್ದು ಬೇಜಾರಾತನ ಸಾರಿ ಬಂದು ಕಾರಡು ಕುಲ್ಲನಗಲ ಅವೆನ ಒಂಜಿ 2-3 ಸಲ ಬಂದಿರು ಸಾರಿ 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 ಇಂದು ಅಂಚಾದು ಎಂಕ್ ಅರೆಡ್ದು ದಾಲ ಎನ್ನ ಮನಸ್ಸಿಡ್ದಲ್ಲ ಬೇನಿಜ್ಜಿ ಬೊಕ ಅದನ್ನ ಮನಸ್ಸಿಗೆ ಯಾನ್ಲ ಒಂಜಿ ಸೋಷಿಯಲ್ ಮೀಡಿಯಾದ ಮೂಲಕ ಬುಡ್ತಿನೇಕ್ ಅರೆಗ್ಲ ಯಾನ್ಲ ಒಂಜಿ ಪೊಲೀಸ್ನ ಮುಖಾಂತರ ಒಂಜಿ ಸಾರಿ ಕೇಂಡೆ ತಪ್ಪಿಜಿ ನಮ್ಮ ಒಂಜಿ ಸಾರಿ ಕೆನೆಟಿ ಏರ್ಲ ಕಿಂಜಲ ಆಪುಜೆರ್ ಮಲ್ಲಲ ಆಪುಜೆರ್ ಆಯ್ ಕುಡಲ ಮಲ್ಲನೆ ಆಪಿನಿ ಮಲ್ಲ ವ್ಯಕ್ತಿ ಆಪಿನಿ ನಮ್ಮ ಏತ್ಯ ಮಲ್ಲ ಜನ ಅಂಡಲ ಒರಿಯಾಗ ಈತ ಕಿಂಜ ವಿಷಯಗಳು ನಮ್ಮೊಂಜಿ ಸಾರಿ ಕೇಂಡ ಬಂದಾಂಡ ನಮ್ಮೊಂಜಿ ಮಲ್ಲ ವಿಷಯ ನಮ್ಮೊಂಜಿ ಮಲ್ಲ ಜನನೇ ಆಪಿನಿ ಅಂಚ ಅದು ಒಂದೇನು ಯಾನು ಮಾತಿರೆಗ್ಲ ಪನ್ನೊಂದುಲ್ಲೆ ದಯ ಪನ್ನಾಗ ಎನಡ ಉಪ್ಪುನ ಒಂಜಿ ವಿಚಾರಣೆ ಅನ್ನಿಗಳ ಪನ್ಪಿನ ಆತೆ ಅಂಚ ಎನಡ್ದಾಲ ಎಂಕೋಸ್ಕರ ಸಪೋರ್ಟ್ ಮಾಡ್ತದೆ ಬತ್ತಿನಾರೆಗ್ ಸೊಲ್ಮೇಲು ನಿಗುಲು ಸೋಷಿಯಲ್ ವರ್ಕರ್ ಬಾರಿ ಎಡ್ಡೆ ಕೆಲಸ ಮಲ್ದಾರು ಎಂಕೋಸ್ಕರ ಎನ್ನ ಫ್ಯಾಮಿಲಿ ಅವಡು ಏರ್ಲ ಎಂಕುಲು ಎಂಕುಲು ಬರ್ಪ ಬಂದು ಬಾಯಿ ಬುಡ್ದು ಏರ್ಲ ಪಂತುಜೆರ್ ಪಂಡ ಫೋನ್ ಮಲ್ತು ಕೇಂದೆರ್ ಅಂಡ ಬರ್ರೆ ಆವಂದಿನಿಗೆ ಅಗುಲು ಬೈದುಜೆರ್ ಆಂಡ ನಿಗಲ್ನ ಕೆಲಸದ ಒತ್ತಡ ಪೂರ ಬರಿಕ್ ದೀದು ಎಂಕೋಸ್ಕರ ಕೋಡದ ಒಂಜಿ ದಿನನೇ ನಿಗಲ್ನ ಕಾರ್ಮಿಕರ ದಿನಾಚರಣೆದ ಒಂಜಿ ದಿನನೇ ಎಂಕೋಸ್ಕರ ಮುಡಿಪಾದ ದೀತಿನ ನಿಗಲಿಗೆ ಸೊಲ್ಮೇಲು ಅಂಚನೆ ಎಂಕ್ ಅರೆಡ್ದು ಬೈದಿನ ಒಂಜಿ ಸಾರಿಲ ಎಂಕ್ ಮಸ್ತ್ ಮನಸ್ಸಿಗೆ ಸಮಾಧಾನ ಕೊರಂಡು ಅಂಚ ನನ್ನ ಮಿತ್ತಗ ಅರೆಡ್ದು ಎಂಕ್ ದಾಲ ಬೇನೆ ಬೇಜಾರು ಇಜ್ಜಿ ಅಂಚನೆ ಪಬ್ಲಿಕ್ಗ್ಲೆ ಯಾನ್ ಈತೆ ಪನ್ಪಿನಿ ಒಂದೇನು ನಮ್ಮ ಇನ್ನಿಕೆ ಬುಡ್ಕ ಅಂಚಾರು ಎಂಕ್ ಸಾರಿ ಕೇಂದಿರು ನನ್ನ ಮಿತ್ತ ಅರ್ನ ಒಂಜಿ ಕಮೆಂಟ್ಗ್ ಯಾನ್ ಎನ್ನ ಇಕ್ ಬತ್ತಿನ ಕಮೆಂಟ್ಗ್ಲ ನಿಗಳ್ಳ ಪಂತೆ ಪರ್ಸನಲ್ ಆದೇರೆಗ್ಲ ಹರಟು ಮಲ್ದು ಪಾತಿರೊಡ್ಚಿ ಅಂಚ ಪಾತಿನ ರೈಟ್ಸ್ ನಮಕ್ ಇಜ್ಜಿ ಬೊಕ ತಪ್ಪು ಸರಿತ ವಿಷಯ ಮಾತ್ರ ಚರ್ಚೆ ಮಲ್ಪಲೆ ಯಾನ್ ಪಂತೆ ಪಂತುಜಿನ್ ಪನೊಡ್ಚಿ ಪಂತೆ ಯಾನು ಅಂಚ ಅದು ಎಂಕ್ ಈ ವಿಷಯದ ಬಗ್ಗೆ ನನ್ನ ಮಿತ್ತಗ್ ಚರ್ಚೆ ಮಲ್ಪರೆ ಇಜ್ಜಿ ಪಂದು ಈ ಒಂಜಿ ವಿಡಿಯೋ ಮುಗಿತೊಂದುಲ್ಲೆ ಎನ್ನ ನಿಗಲಿಗ್ ವಿಷಯ ಎಂಚಾತನ್ ಪಂದು ಬೋಡಾನ ಒಂಜಿ ಕಮೆಂಟ್ ಮಲ್ಪೊಲಿ ಅಂಚನೆ ಮಸ್ತ್ ಜನ ಪಂತಾರೆ ಅಕ್ಕ ಎಂಕ್ಲೆ ಖುಷಿ ಆಂಡ್ ಅಕ್ಕ ಈ ಒಂಜಿ ವಿಷಯಡ್ ನಿಗುಲು ಒಂಜಾಯ ಇರತೆ ದಯ ಪನ್ನಾಗ ಇಂಚ ಪೂರ ಜಾತಿದ ನಡುಟು ಇಂಚ ಅವರ ಬಲ್ಲಿ ಜಾತಿ ಬುಡ್ಲಿ ಒಂಜಿ ಪೊನ್ನ ನಡುಟು ಇಂಡ್ಲ ಪನೊಲಿ ಇಂಚ ಅವರ ಬಲ್ಲಿಂದು ಅಂಚ ಅದೇ ಒಂದೊಂಜಿ ವಿಷಯ ಕ್ಲಿಯರ್ ಆಂಡತ್ತೆ ಪಂದು ಮಸ್ತ್ ಜನ ಖುಷಿಲ ಆತಂಡು ಅಂಚ ಮಸ್ತ್ ಜನ ಮೆಸೇಜ್ಲ ಮಲ್ದರ್ ಈ ಒಂಜಿ ದಾಯಕ ವಿಡಿಯೋ ಡಿಲೀಟ್ ಮಲ್ದರೆಂದು ಪಂಡ ಪೊಲೀಸ್ನಕುಲು ಪಂಡೆರ್ ಈ ವಿಡಿಯೋ ಡಿಲೀಟ್ ಮಲ್ಪಲೆ ಕಂಟಿನ್ಯೂ ಮಲ್ಪೊಡ್ಚಿಂದು ಐಕೋಸ್ಕರ ಡಿಲೀಟ್ ಮಲ್ತಿರಾರ್ಲ ಯಾನ್ಲ ಮಲ್ತೆ ಅಂಚ ನನ್ನ ಮಿತ್ತಗ್ ಎಂಕ್ಲಾರಿಗ್ಲ ದಾಲ ಆ ವಿಷಯದ ಬಗ್ಗೆ ಚರ್ಚೆ ಅವರೆಜ್ಜಿ ಅಂಚ ಅದು ಒಂದೇನು ಮುಗಿಟ್ಕೊಂಡುಲ್ಲೆ ನನಗೆ ಕ್ಲಿಯರ್ ಆದ ನಿಗಳು ಕೇಳಲಿ ಅಂಚ ನನ್ನ ಮಿತ್ತಗ್ ಏರ್ಲ ಎಂಕ್ ಅವಡಾರೆಗ್ ಅವಡು ಪರ್ಸ್ನಲ್ ಆದ್ ಎಂಕ್ ಬ್ಯಾಡ್ ಕಮೆಂಟ್ಸ್ ಎಂಕ್ ಬೈದುಜಿ ಆಂಡ ಅರ್ನೈಟ್ ಕೆಲರು ಮಲ್ದಿರ್ಗೆ ನಾವೇನು ತೋರೆ ಬೋತುಜಿ ಅಂಚ ಅದು ಎಂಕ್ ದಾಲ ಆ ವಿಷಯದ ಬಗ್ಗೆ ಮಲ್ಪರೆ ಇಜ್ಜಿ ಪನೊಂದು ಈ ಒಂಜಿ ವಿಡಿಯೋ ಮುಗಿತದಲ್ಲಿ ಸೊಲ್ಮೇಲು ಬಂದುಲೆ.